Hi guys, ಸೇರುಲ್ಲಾರು. ಲೆಜ್ಜರಿನಿ ಯಾರು ಇಲ್ಲ ಇವತ್ತು. ಎಲ್ಲಿ ಹೋಗಿದ್ದಾರೆ ಎಲ್ರು? ದೂರ పోతారు గైస్ సూరిలో తోజిజరు గ్లామస్తగర పున్నమగర బర్పినత జేర్ల బర్పు జెరితే ಕೋಡೆ ಮುರಾಣಿ ಲೈವ್ ಮಲ್ದುಜ ಅಂದೆ ದುಮ್ಮು ಬರಂದ ನನಗೆ ಗೊತ್ತು ಒಳ್ಳೆದು ಒರಿ ಇಳಿಜ್ಜು ದುಮ್ಮು ಏತ ಜನ ಬರೋದಿತ್ತಾರೆ ಲೈವ್ ಎಂಡ ನಂಗೆ 10 ಗಂಟೆ ತಿಪ್ರಾಪಿದ್ದು ಹಾಯ್ ಡುಡೇರುಲ್ಲಾರು. ಸತೀಶ್ ಅನ್ನೇನಾ? ಹಾಯ್ ಲೈಕ್ ಕೊಡ್ತೆ. ಧನಿಕುಲು, ಓಹ್ ಧನಿಕುಲು ಬಂದರು. ಸತೀಶ್ ಅಣ್ಣ, ಸತೀಶ್ ಅಣ್ಣ ನಾ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರಿ ಲೈಕ್ ಓಲ್ ಬೈದು ಜೀರ್ನ ಆಂಡೆ ವನಾಸು ದಾದೆ ಸ್ಪೆಷಲ್ ಇನಿ ಸ್ಪೆಷಲ್ ದಾದ ಮಾರೆ ಬಸಳೆ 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 ಲೆಪ್ಪಡೆ ಎಂಕ್ ಪನೊಂದುಲ್ಲೇರು ಲೆಪ್ಪುನು పొడిచేస్తే ఒక కోడదలేక కెప్పు ముప్పండ ಐಕ್ಯಾನ್ ಲೆತ್ತೀನಿ ನೀಲಾಂಚ ಆಪುಂಡ ತೂಕಂದು ಓ ಲೈಕ್ ಕೊರಿಯರ ಬತ್ತನ್ ಬತ್ತನ್ ಲೈಕ್ ಬಂತು ಇರ್ನ ವನಸಂಡೆ ರೇಗ್ದಾದ ಸ್ಪೆಷಲ್ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ದಾದ ಸ್ಪೆಷಲ್ ಮುಖಂಜರ ಐಡುಲ್ಲೇರು ಏರವು ಹೈಡ್
ಒಂಜಿ ಉಂಡು ಒಂದು ಮುಲ್ಪ ಒಂಜಿ ಉಂಡಿ ಒಂಜಿ ಈಡು ಆಂಡು ಮುಲ್ಪ ಪಂಜಿ ಪೋಯ ಐನ್ ಪಂಜಿ ಪೋಯನ ಈರ್ಲ ಒಂಜಿ ಈಡು ಮಲ್ಪಲೆ ಒಂಜಿ ಈಡು ಆಂಡುಗೆ ಅಲ್ಪ ಐನ್ ಪಂಜಿಲ್ ಪೋಯಾಗ ಈರ್ಲ ಒಂಜಿ ಈಡು ಮಲ್ಪಲೆ ಬಲ್ಪಿಲೆ ಪಂಜಿ ಬೂರ್ದಿ ಪೊಡಿತೆ ಒಂಜಿ ಕೆರಿಯರ್ ಅಂದ್ ಪಾಪ ಪನ್ನೊಂದುಲ್ಲೇರು ಎಂಚ ಮನಸ್ಸು ಬರ್ಪುಂಡು ಮಾರೆ ಅಗ್ಲೆಗ್ ಅವು ಇತ್ತೆ ಲೈವ್ ಪಾತಿರ್ರಲ್ಲ ಪೋಡ್ಗೆ ಆಪುಂಡು ಅವು ಬುಡ್ಲೆ ಸತೀಶ್ ಅಲ್ಲ ಬೊಕ್ಕ ತೂಕ ಎಂಚಿನ ಆಪುಂಡು ಒಂದು ಲೈವ್ ಆತೆ ಮಾರ್ರೆ ಅಂಚ ಕೆಲವು ಜನಕ್ಕೆ ಏನಂದಿದ್ರು ಸರ್ ಪನ್ಲೆ ಅನ್ನ ಒನ ಸಾಂಡತೆ ಇರ್ನ ಇರೇ ದಾದ ಸ್ಪೆಷಲ್ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಪನ್ನೀರು ದಾದಾ ಸ್ಪೆಷಲ್ ಪನ್ನೀರ್ ಯಾನು ಸ್ಪೆಷಲ್ ದಾದಾ ಬನ್ನಿ ಬಸಳೆ ಎಂಕ್ ಬಸಳೆ ಇರೇಗ್ ದಾದಾ ಇರೇಗ್ ದಾದಾ ಸ್ಪೆಷಲ್ ಇನ್ನಿ ಇರು ಒಲ್ಪಲ್ಲ ರೀ ಎಲ್ಲಾಡಿದ್ದಾರ ಒಲ್ಪದ ಬಸಳೆ ಮುಲ್ಪದನೆ ಬರಿತಿಲ್ಲದ ಸತೀಶಣ್ಣ ಬಸಳೆ ಬರಿತಿಲ್ಲದ ಬಸಳೆ ಎಂಕಲ್ಲದ ಬಿಸಲೆ ಕಚ್ ಮಲ್ತೀನಿ ಕೇನೋಡೆರೆಗ್ ಬರಿತಿಲ್ಲದ ಬಸಳೆ ಎಂಕಲ್ನೆಲ್ಲದ ಬಿಸಲೆ ಕಚ್ ಮಲ್ತೀನಿ ಯಾನ್ ಇಲ್ಲಾಡು ಉಲ್ಲೆ ಜಾಲುಡು ಅನ್ ಇರ ಅಲ್ಪನೆ ಪೋಯನ ಪಂಜಿಲ್ ಕೈತಾಳ್ಡೆ ಇರ್ನ ಇಲ್ಲದ ಅಲ್ಪನೆ ಪೋಯನ ಮಾರೆ ಡೇಂಜರ್ ಮಾರೆ ಒಲ್ಲ ಪಂಜಿದ ಅಡಿಕ್ ಪೂರ వచ్చిన ಅಂಚಿ ಪೋಡ್ಚೀರ್ ಪಂಜಿಲ್ ದೊಂಕೊಂದು ಹೋವೇರೇನು ಜಾಗ್ರತೆ ಈಗ ಲೈವ್ ಜನದ ಅಂತ ಲೆಕ್ಕ ಮಲ್ತ ನೋಡ್ಚೀರ್ ಬರ್ಪು ನೀರು ಒರಿಯೆ ಮಾರೆ ಏರ್ಲ ಎಪ್ಪು ಜೇರೋರು ಇರಾಗ ಬರ್ಪಿ ವರ್ಷ ದೀಪಾವಳಿಗೆ ಒಂಜಿ ಗರ್ನಾಲ್ ಕೊರೋಡೆ ಎಂಕ್ ಇಲ್ಲ ಬತ್ತದಂಡಲ ಗಿಫ್ಟ್ ಅರ್ಕೇಂದಿರತ್ತ ದೀಪಾವಳಿಗೆ ಬೋನಸ್ ಬೇತೇನೆ ಉಂಡು ಎಂಕಲ್ ನಾ ಜಾಗಡೆ ಪೋಪುನು ದಿನಲ್ಲ ಅಂದೆ ಕಟುವಾಡೋಡಿಯೇ ಪೋನಾಗ ರಾತ್ರಿ ಪೂರ ಐಟೆ ಪೋಪುನ ಡೇಂಜರ್ ಮಾರ್ರೆ ತೆಲ್ಪಲೆ ಬಾಬಾ ತುಯ್ಜೇನಾ ಪೋನಾಗ ಬಾಬಾನ್ ಕಡಪುಡ್ಲೆ ಒಂಜೇನು ಪತ್ಕೊನವೆ ರಾಜೇಶ್ ಬ್ರದರ್ ಬತ್ತೇರು ಪಡುಕೆರೆ ನಮಸ್ತೆ ರಾಜೇಶ್ ಬ್ರದರ್ ಸ್ವಾಗತ ಲೈವ್ಗೂ ಒನ ಸಾಂಡೆ ಇರ್ನ ಇನಿ ದಾದಾ ಸ್ಪೆಷಲ್ ಇರೆಗ್ ಐಕ್ ಗಂಟೆಲ ಉಂಡು ದಿನಲ್ಲ 8:46 ಪೋಪುನ್ ಐಕ್ ಗಂಟೆ ಇರ್ ಮಾರೆ ಕಟ್ಟದನು ಅಂದೇ ಸತೀಶ್ ಅಣ್ಣ ಐಕೇರ್ ಗಂಟೆ ಕಟ್ಟದನು
ಗಂಟೆ 8:46 ಗಂಟೆ ಗೊತ್ತಾಗ್ಬಿಡತ್ತೆ ವಾಚ್ ಉಂಡಾ ಅಂದ್. ವಾಚಿ ಕಟ್ಟಿದ್ದೀರ ಅನ್ಸುತ್ತೆ. ರಾಜೇಶ್ ಬ್ರದರ್ ಒನಸಾಂಡ ಏನ ದಾದಾ ಸ್ಪೆಷಲ್ ಇರಿಗೆ ರಾಜೇಶ್ ಬ್ರದರ್ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ ಒಂಜಿ ಅಂಡ 10 ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಒಂಜಿ ಅಂಡ 10 ಬರೀರು ರಡ್ಡಂಡ ಆಪು ಜಾತಿ ಸತೀಶ್ ಅನ್ನೆರೆಗ್ ರಾಜೇಶ್ ಬ್ರದರ್ ಮೀನಿ ಇರೆಗ್ ಏನ ಸ್ಪೆಷಲ್ ಕೇನಂದುಲ್ಲೇರು ಎಂಕ್ ಬಸಾಲೆ ರಾಜೇಶ್ ಬ್ರದರ್ ಕಾಂಡೆ ಗಿಡ ತಂದು ಪೋಪೆ ಸಿಕ್ಕುಂಡ ಅಂದೆ ಕಾಂಡೆ ಸಿಕ್ಕುಂಡೆರೆಗ್ ಕಾಂಡೆ ತಿಕ್ಕುಂಡ ಎನ್ನ ಬಸಾಲೆ ಎಡ್ಡೆ ಯಾವೊಂದುಂಡು ಇಪ್ಪಡು ಸತೀಶ್ ಅನ್ನ ಎಡ್ಡೆ ಯಾವಡವೆ ಇಪ್ಪಡು ಎಡ್ಡೆ ಯಾವಡೊಂದೆ ನಡ್ತೀನಿ ಆತೇರು ಎಡ್ಡೆ ಯಾವಡು ಬೊಕ ಯಾನ್ಲ ಬರ್ಪೆ ಬಸಾಲೆ ಕೊನವ್ರೆ ಕಾಂಡೆ ಹೊರ ಬರ್ಪ ಕಮ್ಮಿ ಮುರಾಣಿ ಹೊರ 11 ಗಂಟೆಗ್ ಪೋತ ಬಾಬಾ ಗಿಡ ತಂದು ಪೋತೆ ಆತುಲ ಎಟ್ಲ ಬರ್ಪನೆ ಮಾರೆ ಎಟೆ ಕೈತಾಳ್ಡೆ ಉಲ್ಲ ನಂದ ಪಂಡತೆ ಇರ್ನ ಚಾನ್ಸೇ ಮಾರ್ರೆ ಇರೆ ಸಾಂಕೊಲೆ ಇಕ್ಲೇನು ತಾಂಕದ ಗೂಡುಡು ಪಾಡದ್ದು ಬೊಕ ಸೇಲ್ ಮಲ್ಪೊಲಿ ಲಕ್ಕಿ ಮಾರೆ ಇರು ಮುಲ್ಪನೆ ಇಪ್ಪುನಿ ಐಕುಲು ಜಾಸ್ತಿ ಅದು ಅಂದ್ ಇಡ್ಡ ಬೆಡಿ ಇಜ್ಜತ್ ಅಂಚ ಉಲ್ಲ ಐಕುಲು ಬೆಕ್ಕು ಐತ ಅಪ್ಪೆ ಇಲ್ಲಾಗ್ ಪೋಪುಂಡು ಜೋಕುಲು ಪೂರ ಎಂಕಲ್ನ ಗುಡ್ಡೆಡು ಇಪ್ಪುಂಡು ಅಂದ ಓ ಅಪ್ಪೆ ಅವೆಂಚ ಯಾವು ಸಾಂಕದ್ ನಾನೆ ಓ ತಾಂಕದ್ ನಾತ ಅವಳು ಅವೇನು ಇಲ್ಲಾಡ್ ಸಾಂಕದ್ ನಾತೆ ಐಕಲ್ನ ಜೋಕುಲು ಅವಳು ಇಪ್ಪುವ ಗುಡ್ಡೆಡು ಅದೇ ರಾಜೇಶ್ ಬ್ರದರ್ಕ್ ಏನೊಂದುಲ್ಲೇರು ದೀಪಾವಳಿಡ್ ಒರಿದು ನಾವಂತೆ ಪೊಟ್ಟು ಬೀಡಿ ಉಂಡು ಬೋಡಾಕೇನ್ಲೆ ಪನೊಂದುಲ್ಲೇರು ಪೊಟ್ಟು ಬೀಡಿ ದಾಯಕ್ ರಾಜೇಶ್ ಬ್ರದರ್ ಎಡ್ಡೆ ಬೀಡಿ ಅಂಡ ಕೊರ್ಲೆ ಜೋಕ್ಲೆಗ್ ಇಲ್ಲದ ಗುರ್ತ ಇಜ್ಜಿ ಅಪ್ಪೆಗ್ ಹಗಲು ನೈಟ್ ಗಂಜಿ ಪಾಡುವೆರು ಅಂದ ಅಂಚ ಓಹೋ ಹಾಗೆ ಜೋಕ್ಲೆ ನೀರು ತಾಂಕ್ಲೆ ಸತೀಶ ಜೋಕ್ಲೆ ನೀರು ತಾಂಕ್ಲೆ ಬೀಡಿ ಅತ್ತಿಯೇ ಬೆಡಿ ಮಾರ್ರೆ
ಅಂಚನೆ ಸಾರಿ ಸಾರಿ. ಅದೇ ಸತೀಶ್ ಅನ್ನ ಬೆಡಿ ಉಂಡಿಗೆ ಬೋಡೇರೆಗ್ ರಾಜೇಶ್ ಅನ್ನಕ್ಕೆ ಏನಂದುಲ್ಲೇರು ಅವು ದೀಪಾವಳಿದ ಬೆಡಿ ಬೊಕೋ ಬೆಡಿ ದೀಪಾವಳಿಗೆ ಕೊನದಿನ ದೀಪಾವಳಿದ ಒರಿದಿನವಂತೆ ಪೊಟ್ಟು ಬೆಡಿ ಉಂಡು ಒಂದು ಅಪ್ಪೆ ಜೋರುಂಡು ಮಾರೆ ಗಿಡ ತಂದು ಬರ್ಪುಂಡು ಅಂದೆ ಇಜಿನೀರು ಅಪ್ಪೆನೆ ಸಾಂಕಲೆ ಸತೀಶನ ಜೋರುಂಡತ್ತ ಅಪ್ಪೆನೆ ಸಾಂಕಲೆ ದೀಪಾವಳಿದ ಬೆಡಿ ಏನು ಸೆಲ್ತೊಂದುಲ್ಲ ಸತೀಶನ್ನೇ ದೀಪಾವಳಿದ ಬೆಡಿಗೆ ಸತೀಶಣ್ಣ ವನಸಣ್ಣ ಕಜಿಪದಾದ ಪಂಡರ್ ತಾಲ ಪಂಡಿ ಜರ ಅಂದ್ ದಾಯಗ್ ಲೈವ್ಗ್ ಜನ ಬೊಡ್ಚಲ್ಲ ಬೋರ್ಡ್ ಬೋಡು ಸತೀಶಣ್ಣ ಜನ ಬೋಡಿ ಜನ ಬೋಡತೆ ಈರ್ ಬೋಡತ್ತೆ ಮಾರ್ರೆ ಇನಿ ಚಳಿ ಆತೇವಂತೆ ಅಂದಂದು ಇನಿ ಅಂತ ಚಳಿ ಉಂಡು ಇನಿ ಚಳಿ ಉಂಡು ಸತೀಶಣ್ಣ ಅಂತೆ ಚಳಿ ಉಂಡು ಇನಿ ಮುರಾಣಿಪುರ ಚಳಿ ಇಜ್ಜಾಂಡತೆ ಇನಿ ಸ್ವಲ್ಪ ಸ್ವಲ್ಪ ಚಳಿ ಉಂಡು ಅವು ಪೂರ ಟ್ಯಾಂಕರೆಗ್ ಬಲ್ಲಿ ಅಂದೆ ಟ್ಯಾಂಕ್ ಬೇರತ್ತೆ ಕೆಲವು ಜನ ಟ್ಯಾಂಕ್ ಬೇರು ಬೊಕ್ಕ ಕೆರ್ಪೆರ ಆತೆ ಬೊಕ್ಕ ದಾಲೆಚ್ಚಿ ಅಕ್ಕ ಹೊಡೆಗೆ ಪೋತೇರು ದಾಲ ಸುದ್ದಿ ಇಜ್ಜಿ ಅಲ್ಲಿ ಮುಲ್ಪ ಆಗುಡೆ ಹೊಡೊಂದಿತ್ತಲು ಹೆಂಗ ಜಾಗ ಚೇಂಜ್ ಆತನತೆ ಅಂಚ ಹೆಂಗ ಮುಲ್ ಸುಮಾರು ಜನ ಅಲ್ಲ ನೆಟ್ಟೆ ಅಗುಡೆ ಪಾಡ್ದು ಅಗುಡೆ ಐನು ಜನ ಆಯ್ಡುಲ್ಲೇರು ಎಂಕೊಂಜಿ ಎಡ್ಡೆ ಬಾಬಾ ಇತ್ತಂಡ ಕೊರ್ಲೆ ಅನ್ನ ಬಾಬೆಜ್ಜಿ ಬಾಬಿ ಉಂಡು ಅವೇ ಬಾಬಿ ಬಾಬಿ ಅವೈರೆಗ್ ಬಾಬಾ ಇಜ್ಜಿ ಮಾರ್ರೆ ಬಾಬಿ ಬುಡ್ಚಿಗೆ ಅವು ಇಂಚಿ ಬ್ರೈನ ಗೊತ್ತುಂಡೆ ಬಾಬಾನ್ಕೆ ಅಂಡ ಬಾಬಿಲ್ನ ಕೊನಾರ ಅನ್ಪೇರು ದಾದ ಅಲ್ಪನು ರೇ ರಡ್ಡು ಬೋಡ ರಡ್ಡು ಬಾಬಲ ಬಾಬಿಲ ಇರ್ಷಾದ್ ಹಾಯ್ ಹಾಯ್ ಬ್ರದರ್ ಹಾಯ್ ಇರ್ಷಾದ್ ಬ್ರದರ್ ಸ್ವಾಗತ ಲೈವ್ಗೂ ಇಂಚಲ್ಲಾರ ಒನ ಸಂಡೇ ದಾದ ಸ್ಪೆಷಲ್ ಬ್ರದರ್ ಇರೆಗ್ ಬಾಬಿ ಆಂಡ ಪೇಟೆಗ್ ಪೋಂಡ ಏತ್ಲ ಕೊನವಲಿ ಅನ್ಪೇರು ಬಾಬಿ ಆಂಡ ಪೇಟೆ ಪೋಂಡ ಏತ್ಲ ಕೊನವಲತೆ ಮುಲ್ಪಲ ಅಂಚನೆ ಪನ್ಪುನ್ ಮಾರೆ ಅಂದಿ ರಡ್ಡು ಬೋಡಂಡ ಕೊರೋಲಿ ರೇಗ್ ರಡ್ಲ ಬಾಬಲ ಬಾಬಿಲ ಬೊಕ ಒಂಜಂಡ ಒಡೆ ಪೋಪುನಿ ಡಾನ್ ಎಪಿಕೆ ಹಾಯ್ ಬ್ರದರ್ सोज बॉय सोज सिग्यास में सोम सीम सोम ये करता अब जाओ हाय हाय डॉन एपी के हाय स्वागत है लाइव
ಹೇಗಿದ್ದೀರಿ? ಊಟ ಆಯ್ತಾ? ರೋಷನ್ ಬ್ರದರ್ ಹಾಯ್. ರೋಷನ್ ಬ್ರದರ್ ಹಾಯ್. ಬುಡ್ಚೆ ಸತೀಶ್ ಅಣ್ಣ ಬುಡ್ಚೆ. ಓ ಅಂಚ. ತೂಕವೆಲ್ಲ ಇತ್ತಂಡ ಪನ್ಪೇವೆ ಬಾಬಾ ಇತ್ತಂಡ ಪನ್ಪೆ. ಲೈಕ್ ಡನ್ ಸರ್. ಓಕೆ ಓಕೆ ಥ್ಯಾಂಕ್ ಯು. ನನಗೆ ನಿಮ್ಮ ಭಾಷೆ ಬರುವುದಿಲ್ಲ ಮಾರೆ. ಎಂಕ್ಲೆಗ್ ಬೊಲ್ದುದ ಬಾಬಾ ಎಡ್ಡೆ ಆಪುಂಡು. ಬೊಲ್ದುದ ಬಾಬಾ ಎಡ್ಡೆ ಆಪುಂಡಾ? ತೂಕ ಬೊಲ್ದುದ ಇತ್ತಂಡ ತೂಪೇವಲ್ಲ. ಡಾನ್ ಎಪಿಕೆ ಥ್ಯಾಂಕ್ ಯು. ಸೂಪರ್ ಲೈವ್ ಬ್ರದರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಡಾನ್ ಎಪಿಕೆ. ಎಂಚ ಉಲ್ಲಾರ್ ಸಾರ್? ಓ ಇರು ತುಳು ಬರ್ಪುಂಡೆ ಎಂಕ್ಲು ಹುಷಾರುಲ್ಲ ಸಾರ್. ಇರು ಎಂಚ ಉಲ್ಲಾರು? ಡಾನ್ ಬ್ರದರ್ ಎಂಚ ಉಲ್ಲಾರು? ಇರು ಅವನ ಸಾಂಡೆ ದಾದಾ ಸ್ಪೆಷಲ್. ತುಳು ಕಲ್ಪುಲೆ ಲೈವ್ ಗೊತ್ತದು ತುಳು ಗೊತ್ತು ಜಿನ್ನ. ಪುರ್ರು ಒಡೆಗ್ ಪೋತೇರು ಗೊತ್ತುಜ್ಜಿ ಸತೀಶನ್ ಆರು ಒಡೆ ಪೋತೇರು ಆರು ಇತ್ತು ಬರ್ಪುಜೇರು ಸುಮಾರು ದಿನ ಉಂಡು. ಆರ್ನ ಸುದ್ದಿ ಎಜ್ಜಿ ಯಾನ್ ಹುಷಾರುಲ್ಲೆ ಸಾರ್ ಪನೊಂದುಲ್ಲೇರು. ಓಕೆ ಓಕೆ ಹುಷಾರುಲ್ಲಾರೆ. ಇರೇ ತುಳು ಬರ್ಪುಂಡತೆ ಇರ್ಕ ಬೇತೆ ಹಿಂದಿಡದ ಅನ್ನ ಪನೊಂದಿತ್ತಾರು. 7 ಜನ ಐಡುಡುಲ್ಲೇರು. ಒನಸಾಂಡೆ ಡಾನ್ ಬ್ರದರ್ ದಾದಾ ಸ್ಪೆಷಲ್ ಇರೇಗ್. ನನ್ನ ಹೊರಾನೆ ಬರ್ಪೇರು ಪುರ್ರು ಫಸೊಂದು ಅಂದ್ ಆರು ಏತ್ ಬತ್ತಿಜೇರು ಆನಿದ ಪೂರ ಹೊರಾನೆ ಬರ್ಪೇರು ಪೂರ ಫತೊಂದು ಸ್ಟಾಕ್ ದೀಪೇರು ಆರು ಲೈವ್ ಬರ್ನೆಟ ಹೊರಾನೆ ಕೊರ್ಪೇರು ಬತ್ತದ ಲೈವ್. ಮೂಜಿ ಜನ ಐಡುಡು. ಭಾರಿ ಕಮ್ಮಿ ಉಂಡು ಜನಸಂಖ್ಯೆ. ದೂರ ಕೂತಿದೀಯ ಮಸ್ತ್ ಜನ ಇರ್ತಾರದ. ಜಾಗದಲ್ಪ ದಾದ ಪಾಡ್ದಾರು ದಾಲೆಜ್ಜಿ ಓಪನ್ ಜಾಗದಲ್ಪ ದಾಲೆಜ್ಜಿ ಓಪನ್ ಓಪನ್ ಉಂಡು. ದಾದೆ ದಾಯಿ ಸತೀಶನ್ನ ಜಾಗದಲ್ಪ ದಾಯಿ ಪಾಡ್ದಾರು ದಾದಪ್ಪ ದಾಲೆಜ್ಜಿ ಚಾರ್ಲಿ ಜುಡ್ಡು ನೋಡಿ ಬರ್ತೀನಿ ಉದೋ ಉಂತೋನ್ನು ಮಾರ್ರೆ. ಕುಚ್ಚಲು ನೀ ಕುಚ್ಚ ಇದ್ದು ಮೂಜಿ ಜನ ಐಡುಲ್ಲೇರು. ಇನ್ನು ಏರ್ಲೆಜ್ ಭಾರಿ ಡೌನ್ ಆತುಂಡು. ನಮ್ಮ ಅಕ್ಕನಕ್ಕೆ ಒಂದು ದೂರ ಹೊತ್ತಿದ್ದು ಒಂಜಿ ತರ್ಪಲ್ ಪಾಡ್ಲೆ ಮೈಂದು ಕುಲ್ಲುಂಡು ಮಂಡೆಗ್. ಓ ಮಂಡೆ ಕತೆ ಟರ್ಪಲ್ ಪಾಂಡ ನೆಟ್ವರ್ಕ್ ದಿಕ್ಕುಜಿ ಟರ್ಪಲ್ದಲ್ಲ ಬರ್ಪುಜವ ನೆಟ್ವರ್ಕ್ ಅಂಚೆ ಮಾಡುಂಡು ಸತೀಶನ್ನ ಮುಲ್ಪನೆ ಆ ಮುಲ್ಪೆ ಅಂಗಲ್ನ ಕೊಟ್ಟೆ ಪುನ್ ಪಿರಾಡ್ ಒಂಜಿ ಎದುರು ಓಪನ್ ಅವು ದುಂಬು ಒಂಜಿ ಇಲ್ಲಿತ್ತನ ಮುಲ್ಪ ಅವು ಇಲ್ಲಿಗಂದು ಮಲ್ದಿನಿ ಕಲ್ಪ ಇಲ್ಲ ಆಪುಜಿ ಅಂಚೆ ಅವು ಸೀಟ್ ಪಡೆದು ಕೊಟ್ಟೆ ಉಂಡು ಆಯ್ತು ಎದುರು ಸೇಪು ಓಪನೆ ಆಯ್ತು ಮಾಡು ಪೂರ ದೆತ್ತದ ಆತುಂಡು ಫೌಂಡೇಶನ್ ಪೂರ ಅಂಚನೆ ಉಂಡು
ಅಂಚ ಫೌಂಡೇಶನ್ ಉಲ್ಲ ಇಜ್ಜಿಂಡ 90 ಪಾಡ್ಲೆ 90 ದಾರ ಇಜ್ಜೆ ಇರತ್ತೆ ಮಾರೆ 90 ಪಾಡ್ರ ಆರ್ದ ಅಂತೆ 90 ಇಜ್ಜಿ ಮಾರೆ ಎನ್ನೊಂಡಿತ್ತೆ ದೂರ ಪೋತೆರ ಗೊತ್ತುಜ್ಜಿ 90 ದಾರು 90 ಅವರು ಬರಲಿಲ್ಲಲ್ಲ ಏನು ಮಾಡುದು ಅಂದಿಯೇ ಅಂದು ನಾನು 90 ದಾರಿಗೆ ಒಂಜಿ ವಾಟ್ಸಪ್ ಮೆಸೇಜ್ ಮಲ್ತಕ್ಕೆ ಏನೋಡ ಅಂದಾರು ದೂರ ಪೋತೇರು ಅಂದು ನನ್ನ ಬುಡ್ಚಿ ಯಾರ 90 ಬತ್ತೆರಡು ದೇತನ್ಗ ಸತೀಶ್ ಅನ್ನ ಕೊರಿಯರ್ಡಾಗ ಎತ್ತನ್ಗೈ ಪರ್ಕ ಆರು ನಾನೇ ಮಾಲ್ ಪರೊಂದಿತ್ತನಂತ ಬತ್ತದ ಕೊರಿಯರ್ಡ ಬುರ್ಚಿ ಹೊಂಟ್ರ ಅಪ್ಪಂಡಿ ಇಲ್ಲ ಮದುವೆಗೆ 3 ಲಕ್ಷ ಕೊಡ್ತೇರು ಮಾರ್ರೆ ಇಲ್ಲ 90 ಬುರ್ಚಿ ಒನ್ ಪರತಾರ್ನ ರಂಚ ಮಲ್ಪರ ಬಲ್ಲಿ ರೈಟ್ ಡೌನ್ ಆಪನ್ ಗೋಡ ಅಡ್ಡ ಆಪನ್ ಬರ್ಪುಜಿ ಬೊಕ್ಕ ನೆಟ್ವರ್ಕ್ ತಿಕ್ಕುಜಿ ಭಯಂಕರ ಗೋಡಿ ಲಡ್ಡು ಜನ ಇಡ್ಡುಲ್ಲಾರು ಒಂಜಿ ಸತೀಶಾನೆ ಬೊಕ್ಕೊಂಜೇರು ಲೈಕ್ ಕೊಡ್ತೇರು ಮಾರೆ ಕಮೆಂಟ್ ಏರ್ಲ ಪಾಡ್ನ ತೋಜುಚ್ಚಿ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರ ಒಂದು ಕಮೆಂಟ್ ಮಾಡಿ ಬಲೆ ಗೈಸ್ ಸಪೋರ್ಟ್ ಪ್ಲೇ ಲೈವ್ ಗೋ ಬಲೆ ಬೇಗ ಬೇಗ ಬಲಿ ಜಾಯಿನ್ ಆಗಿ ಕೋಲ ಆಯ್ ಬೊಕ್ಕ ಲೈವ್ಗೂ ಸರಿ ಬರ್ಪುಜೇರ ರಂದಂದ್ ಕೋಲ ಆಯ್ ಬೊಕ್ಕ ಲೈವ್ಗೂ ಸರಿ ಬರ್ಪುಜೇರಿ ದಾದಾನ್ ಗೊತ್ತುಜ್ಜಿ ಸುಮಾರು ಜನ ಇದ್ದಾರೆ ಚಂದ್ರ ಜಕ್ಕನಾಗ್ಲು ಕೋಲ ಆಯ್ ಬೊಕ್ಕ ಆರು ಬರ್ಪುಜೇರಿ ರಕ್ಷಿತಕ್ಕ ಇಜ್ಜಿ ಆ ಶಿವಕುಮಾರ್ ಬ್ರದರ್ ಬತ್ತೀರ ಅಣ್ಣ ಕುಸಾಲ್ ಉಲ್ಲಾರ ಯಾನು ಏರ್ ಗೊತ್ತಾಂಡ್ ಬ್ರದರ್ ಈರ್ನ ನೆನ್ಪುಂಡು ಶಿವಕುಮಾರ್ ಬ್ರದರ್ ಈರ್ನ ನೆನ್ಪುಂಡತೆ ಸ್ವಾಗತರಿಗೆ ಲೈವ್ಗೂ ಸುಮಾರು ಸಮಯದ ಬೊಕ್ಕ ಲೈವ್ ಬರ್ತಾರೆ ಮಸ್ತ್ ಟ್ಯಾಂಕ್ಸ್ ಬರ್ತೀನೈಕ್ ಎಂಚಲ್ಲಾರ ಒಣಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾರಡಂಜಿ ಲೈಕ್ ಕೊರ್ಲೆ ಶಿವಕುಮಾರ್ ಬ್ರದರ್ ಮೂಜಿ ಇರಡ ಉಂಡು ಅತೆ ಪೊನ್ನು ಸಿಕ್ಕಿ ಬೊಕ್ಕ ಪನ್ಪೆ ಅಂದಂದು ಮೂಜಿ ಏನಾಡ ಉಂಡು ಮೂಜಿ ಏನಾಡ ಉಂಡು ಪೊನ್ನು ತಿಕ್ಕಿ ಕೂಡ್ಲೆ ಪನ್ಲೆ ಶಿವಕುಮಾರ್ ಬ್ರದರ್ ಮಾತಾಡಿ ಲೈಕ್ ಕೊಡಿ ಊಟ ಆಯ್ತಾ ಪದ್ನಾಲ್ಕು ತಾರೀಕಿಗೆ ಸಿಕ್ಕಂಡ ಯಾವ ಪೊನ್ನು ಹೌದಾನೆ 14 ತಾರೀಕಿಗೆ ಓ ಪ್ರೇಮಿಗಳ ದಿನಾಚರಣೆ ಓಹೋ ಹಾಗೆ 14 ತಾರೀಕು ತಿಕ್ಕಿಜಿಂಡಲ್ಲ ಏರಲ್ಲ ತಂಪು ಅಲ್ಲಿ ನೆನಪುದಿಲ್ಲ ಭವ್ಯಕ್ಕ ದಾನೆ ಬನೊಂದುಲ್ಲೆ ಶಿವಕುಮಾರ್ ಬ್ರದರ್ ನೆನಪುಂಡಿ ಸವಿತಾಕ್ಕ ಬಂದ್ರು ಹಾಯ್ ಅಕ್ಕ ಅಣ್ಣ ಎಂಚ ಉಲ್ಲಾರು ಲೈಕ್ ಕೊರಿಯೆ ಸವಿತಾಕ್ಕ ಇರೆಂಚ ಉಲ್ಲಾರು ಎಂಕ್ಲೂಷರ್ ಉಲ್ಲ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಸವಿತಾಕ್ಕನ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಇರು ಎಲ್ಲತ್ತೆ ಬೆಂಗಳೂರು ಪಿದಣ್ಣಾರು ಸತೀಶ್ ಅನ್ನ ತೆಲ್ಕೆ ಬತ್ತನ್ ಸವಿತಕ್ಕ ಬೆಂಗಳೂರು ಗಮ್ಮತ್ ಪತಾಲೆ ಬಲ್ಲಿ ಅವರೆಲ್ಲ ಬೆಂಗಳೂರು ಪೋಪ್ನವ್ರಿಗೆ ಎನ್ನ ಬೆರಿ ಗಟ್ಟಿ ಇಜ್ಜಿ ಅನ್ನ ಬನಂದ್ರೆ ಅವ 14 ಪೋಲಿ ತೊಂದ್ರೆ ಇಜ್ಜಿ 14 ಬೆರಿ ಗಟ್ಟಿ ಬೋಡೊಂದು ಇಜ್ಜಿ ಬೆರಿಕ್ ಪಾಲೆ ಗಟ್ಲೆ ಸೌಂಡ್ ಮಾತ್ರ ಬೊಟ್ಟನ ಸೌಂಡ್ ಸತೀಶನ್ನೇ ಬೈದ್ಯರ ಸತೀಶನ್ನೇ ಉಲ್ಲೇರತ್ತೆ ಕಮೆಂಟ್ ಮಾಡ್ತಂದು ಉಲ್ಲೇರತ್ತೆ ಶಿವಕುಮಾರ್ ಬ್ರದರ್ ಅಲ್ಲ ಈರ್ನ ಮಿತ್ತಡ್ ಉಲ್ಲೇರಾರು
ಮೇಲೆ ಸತೀಶ್ ಅನ್ನಿ ಶಿವಕುಮಾರ್ ಸತೀಶ್ ಅನ್ನ ಎಲ್ಲ ಇರ ಮಿತ್ತಡೆ ಎಲ್ಲರು ಶಿವಕುಮಾರ್ಕಿನೇ ಸವಿತಕ್ಕೆ ಕೊಡಿ ಏರ್ಲ ಲೈಕ್ ಕೊಡ್ಜಾಡ ಲೈಕ್ ಕೊರ್ಲೆ ಮುಲ್ಲ ಲೈಕ್ ಬೈದಿಜ್ಜಿ ಆಂಡು ಅನ್ನ ವನಸಾಂಡು ಎಗ್ ಬುರ್ಜಿ ಓ ಸೂಪರ್ ಬುರ್ಜಿ ಬುರ್ಜಿ ಲೈಕ್ ದಾನೆ ಬರ್ಪುಜಿ ನೆಟ್ವರ್ಕ್ ಅಲ್ಲಿ ಫುಲ್ ಆಂಡಲ ಬೊಕ ಉಂದೇರು ಸತೀಶ್ನ ಕುಲ್ಲೆನ ಪನ್ನೊಂದುಲ್ಲೇರು ಸತೀಶನ್ನೇ ಶಿವಕುಮಾರನ್ನೇ ಹಾ ಪನ್ನೊಂದುಲ್ಲೇರು ಶಿವಕುಮಾರನ್ನ ನೋಡಿ ಸತೀಶನ್ನ ಮೆಸೇಜ್ ಮಾಡಿದ್ರು ಬೊಕ್ಕ ಉಂದು ಏರು ಸತೀಶ್ನ ಕುಲೆನಾ ಅಂತ ಹೇಳ್ತಿದ್ದಾರೆ ಲೈಕ್ ಕೊರೆ ಒಂದು ನಗಲು ಲೈಕ್ ಕೊರ್ಲೆ ಸತೀಶನ್ನ ಏತ್ ಲೈಕ್ ತೋಜಪ್ಪ ಉಂಡಿ ಏರ್ ನೈಟ್ ಮೂಲಾಲೆ ಪುನಿ ಮಾರೆ ಏತ್ ಲೈಕ್ ಉಂಡು పిల్లు బైదలు లైవ్ అయినుండా ఇట్లా నా పిల్లు బైదలు లైవ్ ఇజ్జే మూలాలే పుని నాలుండు 3 ಜನ 5 ಜನ ಅಲ್ಲೇರು 4 ಲೈಕ್ ಉಂಡು ಬೆಲೆಗೆ ಸೇರುಲ್ಲ ತುಕ ಕಮೆಂಟ್ ಮಾಡ್ಲಿ ಸವಿತಕ್ಕಲ 5 ಲೈಕ್ ಉಂಡು ಪನೊಂದುಲ್ಲೇರು 3-4 ಉಂಡು ಅವು ಬರ್ಪುಂಡು ಒಂಚೂರು ಲೇಟ್ ಅವು ಸಾಕಾಂಡು ಉಂತು ಉಂತುದು పుచ్చుళ్ళు పిరాడు పుచ్చులు లైవ్ వైతలి ಒಂಜಿ ಬರು ಒಲ್ಪ ಉಂಡ ಪಾಪ ಬಸುಟು ಪನೊಂದುಲ್ಲೇರು ಅಂದಿಯ ಬಸುಟು ಉಂಡ ಅಂದು ಲಾಸ್ಟ್ದ ಬಸುಟು ಬರ್ಪುಂಡು ಇಪ್ಪೋಡು ಸತೀಶ್ ಅನ್ನ ಲಾಸ್ಟ್ ಒಂಜಿ ಬಸ್ ಉಂಡತ್ತೆ ಬೊಕ್ಕ ಇಟ್ಟು ಬರ್ಪುನ ಅಂದು ಅವು ಬರ್ನಾಗ ಎನ್ನೆ ಜೆಪ್ಪೇನ ಅಂದು ಆಜಿ ಜನ ಉಲ್ಲೇರು ಇಟ್ಟಿಡು 6 ಮೆಂಬರ್ಸ್ ಮೂಜಿ ಜನ ನಿಗ್ಲೆಗ್ ಪೂರ ಬಸ್ ಇಲ್ಲ ಕೈತಲೆ ಬರ್ಪುಂಡೆ ಅನ್ನ ಇಜ್ಜಿ ದೂರ ಉಂಡು ದೂರ ಉಂಡು ಸತೀಶ್ ಅನ್ನ ಒಂಜಿ 1/4 ಗಂಟೆ ಉಂಡು ದೂರ 1/4 ಗಂಟೆ ಉಂಡಿ ರೋಡ್ಗ್ ಬಾರ ಬಸ್ಸು ಬರ್ಪುನ ರೋಡ್ಗ್ ಬಾರ ಒಂಜಿ 1/4 ಗಂಟೆ ಉಂಡು ಅತ್ತೆ ಇಲ್ಲ ಕೈತಲ್ಡ್ ಬರ್ಪುಜಿ ಬಸ್ಸು ಪಂಡ ಬರ್ಪುಂಡು ರೈಲು ಅಂದೆ ಎಂಕ್ಲೆಗ್ಲ ಆತೆ ಪನೊಂದುಲ್ಲೇರು ಈರ್ನ ಇಲ್ಲಾರ್ದು ಬಸ್ಸುಗ್ ಬರ ಏತು ದೂರ ಉಂಡು ಸತೀಶ್ ಅನ್ನ ನಿಮ್ಮ ಮನೆಯಿಂದ ಬಸ್ಸಿಗೆ ಬರಲು ಎಷ್ಟು ದೂರ ಉಂಟು ಶಿವಕುಮಾರನೇ ಬನ್ನಿ ಭವ್ಯ ದಂಪತಿಗಳು ಸತೀಶನ್ನ ಹಾಗೂ ಎಲ್ಲರಿಗೂ ಶುಭಾಶಯಗಳು ಮತ್ತೆ ಭೇಟಿ ಆಗ್ತೇನೆ ಮಗ ಫೋನ್ ಮಾಡ್ತಾ ಇದ್ದಾನೆ ಓಕೆ ಓಕೆ ಶಿವಕುಮಾರ್ ಬ್ರದರ್ ಥ್ಯಾಂಕ್ ಯು ಇಷ್ಟು ಹೊತ್ತು ಲೈವ್ಗೆ ಬಂದದ್ದಕ್ಕೆ ತುಂಬ ಹೃದಯದ ಧನ್ಯವಾದಗಳು ಹೀಗೇನೆ ಲೈವ್ಗೆ ಬರ್ತಾ ಇರಿ ಮಾತಾಡ್ತಾ ಇರಿ ನಗಾಡ್ತಾ ಇರಿ ಖುಷಿ ಖುಷಿಯಾಗಿರಿ ಓಕೆ ಥ್ಯಾಂಕ್ ಯು ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಅವೇ ಈರ್ ಪಂಡರತ್ತೆ ಏತ್ ಕಾಲ್ ನಿಮಿಷ
ಕಾಲು ಗಂಟೆ ಉಂಡೆ ಎಂಗಲ್ ಅಲ್ಪ ಕಾಲು KG ಉಂಡು ದೂರ. ನಮಸ್ತೆ ಶಿವಕುಮಾರ್, ಥ್ಯಾಂಕ್ ಯು. ಓಕೆ ಬಾಯ್ ಶಿವ ಅಣ್ಣ ಅಂತ ಹೇಳ್ತಿದ್ದಾರೆ ನೋಡಿ ಸತೀಶ್ ಅಣ್ಣ. ಇತ್ತೆ ಬತ್ತುಂಡು ಐನ್ ಅಂದು ಬರಂದುಲ್ಲೇರು ಅಂದೆ ಆಜಿ ಬತ್ತನ ಆಜಿ ಏರ್ಲ ಕೊರ್ಚಾರಡ ಕೊರ್ಲೆ ದೂರ ಪೋಯರು ಇನಿ ಬಾರಿ ಕಡಿಮೆ ಉಂಡು ಜನ. ಎಂಕ ನಿದ್ರೆ ಯಾರು ನಿದ್ರೆ ಮಸ್ತ್ ಕಡಿಮೆ ಜನನೇ ದೂರ ಪೋತಿರು ಗೊತ್ತಿಜ್ಜಿ. ಮುಲ್ಪ ಆಜಿ ಉಂಡು ಇತ್ತೆ ಆಜಿ ಉಂಡು ಸತೀಶ್ ಅಣ್ಣ ಆಜಿ ಉಂಡು ಇತ್ತೆ ಸರಜ ಕೊಡೆ ಪೋತಿರು ಗೊತ್ತಿಜ್ಜಿ ಏ ಮಕ್ಕಳಿಜ್ಜರು. ಆರು ಉಂಟು ಈಗ ಒಂದು ಬಂದಿದೆ ಯಾರು ಮತ್ತೆ ನೋಡುವ ಎಷ್ಟಾಗ್ತದೆ ಅಂತ. ಆಜಿ ಜನ ಒಳ್ಳೆರು ಆಜಿ ಲೈಕ್ ಉಂಡು ಆಜಿ ಜನ ಏರೊಂದು ಗೊತ್ತುಜ್ಜಿ ಪಾತೆರು ಜಿರ ಇರಲ್ಲ 7 ಜನ ಒಳ್ಳೆರು. ರಮ್ಯಾ ಅಕ್ಕ ಬತ್ತೇರು ಬಂದದ್ದು ರಮ್ಯಾ ಪನೊಂದುಲ್ಲೇರು. ಹಾಯ್ ಸಿಸ್ಟರ್ ಎಂಚೊಲ್ಲರು ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ಗೆ ಬಾಬನ ಲೆಕ್ಕೊಡು ಒಂಜಿ ಯಾನ್ ಕೊರಿಯೆ ಏನ ಲೈಕಾ. ಓ ಬಾಬನ ಲೆಕ್ಕೊಡು ಇರೊಂಜಿ ಲೈಕ್ ಕೊರಿಯಾರ. ಓಕೆ ಓಕೆ ಥ್ಯಾಂಕ್ ಯು. ಬಾಬನ ಮೊಬೈಲ್ ಉಂಡೆ ರಾಜೀವ್ ಅಕ್ಕ ಬತ್ತಿರ ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೇರು. ಹಾಯ್ ರಾಜೀವ್ ಅಕ್ಕ ಎಂಚೊಲ್ಲರ್ಗೆ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗೆ ರಮ್ಯಾ ಅಕ್ಕ ವೆಜ್ಜಿಗೆ. ಓಕೆ ಗುಡ್ ನೈಟ್ ಟೇಕ್ ಕೇರ್. ಓಕೆ ಓಕೆ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್. ಲೈಕ್ ಬತ್ತನೇಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗೆ ಬಾಯ್. ಬಾಬಲ ಕೆಬಿ ಕೊರ್ಪೆ ಆತ ಅಂಚ. ಓ ಬಾಬಲ ಕೆಬಿ ಕೊರ್ಪೆ ಆತ ಅಂಚ ಆಯನೇ ನಂದು ಹೈಡ್ ಡಿಪ್ಪುನತೆ ಇರ್ನ ಬಾಬೆ ಹುಷಾರಲ್ಲ ವೆಜ್ ಬನಂದುಲ್ಲೆ ರಾಜೀವ್ ಅಕ್ಕ ನಿಕ್ಲೆಗ್ ದಾದೆ ಎಂಕ್ಲೆಗ್ ದಾದೆ ಎಂಕ್ಲೆ ಬಸಲೆ ಎಂಕ್ಲೆ ಬಸಲೆ ಬಸಲೆ ಬಿಲ್ಲು ರಾಜೀವ್ ಅಕ್ಕ ಓಕೆ ಬನೊಂದುಲ್ಲೇರು ಬೊಕ ರಾಜೀವ್ ಅಕ್ಕ ವಿಶೇಷ. ಬಾಬಾಗು ಲೈವ್ ಇತ್ತಂಡ ಖುಷಿ ದಾಯಗ್ ಪಂಡ ಲೈವ್ ಇಜ್ಜಿಂಡ ಯಾನ್ ಬೇಗ ಉಲಾಯಿ ಪೋಪೆ ಅತೆ ಆಯಗ್ ಜಾಲ್ಡು ಕುಲ್ಲಾರೆಗ್ ಖುಷಿ. ಓ ಅಂಚ ಮಲ್ಲ ಬಾಬಲ್ ಎಲ್ಲೆ ಬಾಬಲ್ ಜಾಲ್ಡು ಕುಲ್ಲುನತೆ ವಿಶೇಷ ಪೂರ ನಿಖಲೆ ನಾನೇ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಎಂಕಲ್ನ ದಾಲ ವಿಶೇಷ ಇಜ್ಜಿ ರಾಜೀವ್ ಅಕ್ಕ ಇನ್ನೆಂತ ಚಳಿ ಉಂಡು. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಮುಲ್ಪ ಸೆಕೆ ಒಂದುಂಡು ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಇಂಚಿ ಸ್ವಲ್ಪ ಸ್ವಲ್ಪ ಚಳಿ ಉಂಟು. ಹಾಯ್ ಸತೀಶ್ ಪಂಡೇರು ರಾಜೀವ್ ಅಕ್ಕವೇ ಸತೀಶ್ ಅನ್ನ ಇರೆಗ್ಲ ಹಾಯ್ ಪಂತೇರು. ಜ್ಯೋತಿ ಅಕ್ಕ ಬತ್ತೇರು ಹಲೋ ಪನಂದ್ರು ಹಲೋ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ಉನಾ ಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ತು ಜರಡಂಜಿ ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ. ರಾಜೀವ್ ಅಕ್ಕ ಚಳಿ ಲಾಯ್ಕ್ ಪನೊಂದುಲ್ಲೇರು ಚಳಿ ಲಾಯ್ಕ ಸೆಕೆ ಲಾಯ್ಕ ರಾಜೀವ್ ಅಕ್ಕ ಇತ್ತೆ ನೀರು ಪನ್ಪರ್ ಚಳಿ ಲಾಯ್ಕಂದು ಯಾನ್ ಪನ್ಪೆ ಸೆಕೆ ಲಾಯ್ಕಂದು. ಜ್ಯೋತಿ ಅಕ್ಕ ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೇರು ಹಾಯ್ ಹಾಯ್. ಜ್ಯೋತಿ ಅಕ್ಕಲ ಚಳಿ ಲಾಯ್ಕ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕಲ ಚಳಿ ಲಾಯ್ಕ್ ಪನೊಂದುಲ್ಲೇರು. ಸತೀಶನ್ ಇರೆಗೂ ಲಾಯ್ಕಿಯೇ
ವನಸ ಆಂಡಿಯೇ ಪನೊಂದುಲ್ಲ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣ ಉಲ್ಲಾರ ಇರೆಗೂ ಲಾಯ್ಕ್ ಚಳಿ ಲಾಯ್ಕ ಸೆಕೆ ಲಾಯ್ಕ ಅರೆಗ್ ಬರ್ಸ ಲಾಯ್ಕ್ಗೆ ನೀಡು ಗೊಬ್ಬರ ಹಾಪುಂಡ್ಗೆ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಯಾರೆ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ರಾಜೀವಿ ಅಕ್ಕ ಲೈಕ್ ಕೊರ್ಸಿ ಲೈಕ್ ಕೊರ್ಲೆ ಇಲ್ಲೊಕ್ಕೆಲ್ದ ಪಾರ್ಟಿ ಬನ್ನೊಂದುಲ್ಲೆ ರಂದೆ ಏರ್ನ ಇಲ್ಲೊಕ್ಕೆಲ್ದ ಪಾರ್ಟಿ ಓಲಿತ್ತುಂಡು ಇಲ್ಲೊಕ್ಕೆಲ್ದ ಪಾರ್ಟಿ ಇಲ್ಲದ ಬರಿತ ಓ ಇಲ್ಲ ಬರಿತಾನೆ ಇಲ್ಲ ಬರಿತ ಇಲ್ಲೊಕ್ಕೆಲ್ದ ಪಾರ್ಟಿ ಗಮ್ಮತ್ ಇಪ್ಪುಡ ಪಂಡ ಲೈಕ್ ಕೊರ್ತೆ ಬನ್ನೊಂದುಲ್ಲೆ ರಾಜೀವ್ ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಮೆಗ್ದಿ ಎಂಚ ಉಲ್ಲೇರು ರಾಜೀವ್ ಅಕ್ಕ ಅನ್ಕೇನೊಂದುಲ್ಲೇರು ರಾಜೀವ್ ಅಕ್ಕ ಈರ್ನ ಮೆಗ್ದಿ ಎಂಚ ಉಲ್ಲೇರು ಸತೀಶ್ ಅನ್ನ ಕೇನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ನಾಗರಾಜನ್ನೇ ಬರ್ತಾರೆ ಅಣ್ಣ ಹಾಯ್ ಪನ್ನೊಂದುಲ್ಲೆ ಹಾಯ್ ನಾಗರಾಜನ್ನ ಸ್ವಾಗತ ಎಂಚೊಲ್ಲಾರು ಇರಿಡ ವನಸಕ್ಕೆ ಏನಾರ ಜೀರ್ಣ ವನಸ ಲೇಟ್ ಆತೆ ನಾಗರಾಜನ್ನ ಲೈಕ್ ಕೊರ್ಲೇವೆ ಬೇನೆ ಜೋರುಂಡು ಸತೀಶಿನಿ ಪನೊಂದುಲ್ಲೇರು ಓ ಇನಿ ಬೇನೆ ಜೋರುಂಡುಗೆ ಭವ್ಯ ಅಕ್ಕ ಹಾಯ್ ಪನೊಂದುಲ್ಲೇರು ನಾಗರಾಜನ್ನೇ ಲೈಕ್ ಹಾಯ್ ಹಾಯ್ ಕೊರ್ತೆ ಹಾಯ್ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಅಂದೇ ಕಮ್ಮಿ ಆಪುಂಡು ಪನೊಂದುಲ್ಲೇರು ಸತೀಶನ್ನೇ ಅಂದಂದ ಐನಾತ್ ಬೇಗ ಕಮ್ಮಿ ಆವಡು ಇತ್ತೆ ಇಲ್ಲಡೆ ಉಲ್ಲೇರ ರಾಜೀವ್ ಅಕ್ಕ ಇರ್ನ ಮೆಗ್ದಿ ನಮ್ಮ ಸೂಪರ್ ಅನ್ನ ಪನೊಂದುಲ್ಲೇರು ನಾಗರಾಜನ್ನೇ ಊರುಡು ಏತು ಆಕ್ಸಿಡೆಂಟ್ ಆಪಿನಿ ಆತೆ ಅಂದಿಯೇ ಭರ್ಜರಿ 26 ಸ್ಟಾರ್ಟಿಂಗಿಗೆ ಆಕ್ಸಿಡೆಂಟ್ ಪೊಲ್ಲ ಸುರಾತನ್ ನಮ್ಮ ಕರೆಕ್ಟ್ ಇತ್ತು ಅಂದಿಯೇ ಇಲ್ಲಡೆ ಉಲ್ಲಲ್ ಅಂದೆ ನಮ್ಮ ಕರೆಕ್ಟ್ ಪೋಂದಿತ್ತು ಎದುರ್ದೇನ ಗ್ರಾಚಾರ ಯಾನ್ಲ ಮಸ್ತ್ ಬೇನೆ ತಿಂತೆ ಪನೊಂದುಲ್ಲೇರು ಸತೀಶನ್ನೇ ನಾಗರಾಜನ್ನೇ ರಾಜೀವ್ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು ದಿನೋಲಕ್ ಏನಾರೇ ತಿಕ್ಕೊಂಡು ಒಂದಂದು ಒಂದೇ ಇಪ್ಪುಂಡು ದಾದ ಮಲ್ಪುಂಡು ಸತೀಶ್ ಅನ್ನೆಲ್ಲ ಮಸ್ತ್ ಬೇನೆ ತಿಂತೆ ಪನೊಂದುಲ್ಲೇರು ನಮಸ್ತೆ ನಾಗರಾಜ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ 7 ಜನ ಐಟುಡ್ಲೇರು ಏನೇ ಆತುಂಡು ಸತೀಶ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಅರೆಗ್ಲ ಆಕ್ಸಿಡೆಂಟ್ ಆತುಂಡು ರಾಜೀವಿ ಅಕ್ಕ ವಿಜಯಶಂಕರ್ ಹಾಯ್ ಹಾಯ್ ಬ್ರದರ್ ಇಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ಇರೆಗ್ ಲೈವ್ಗೂ ಉನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ವಿಜಯಶಂಕರ್ ಬ್ರದರ್ ಓ ಇರ್ ಬತ್ತಿತ್ತ ರಾಣಿ ದಾದನ ಗೊತ್ತು ಇಜ್ಜೆ ಆತೋಜುಂಡು ಗಾಡಿಡ್ ಪೋನಾಗ ನಿಕುಲು ಮಾತೆಲ್ಲ ಜಾಗ್ರತೆ ಪೋಲೆ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಅಂದಿ ಎಂಕುಲು ಜಾಗ್ರತೆ ಪೋಂಡಲ ಎದುರ್ದ ಪಂಡ್ರ ಆಪುನೆತ್ತಂಡ ಆಪುಂಡತೆ ದಾದ ಅಲ್ಪುನ್ ಮಾರ್ಚಿಗ್ 2 ವರ್ಷ ಆಪುಂಡು ಅದು ಪನೊಂದುಲ್ಲೇರು ಅಂದೇ ಸತೀಶನ್ನ ಎಲ್ಲಂಜಿ ಮಾರ್ಚಿಗ್ 2 ವರ್ಷ ಆಪುಂಡತೆ ಆಕ್ಸಿಡೆಂಟ್ ಆದ್ ಅಂದೇ ಸತೀಶ್ ಇರೆಗ್ ಒಡೆಗ್ ತಾಗುದುನು ಸತೀಶ್ ಪನೊಂದುಲ್ಲೇರು ಎಂಕ್ ಕಾರ್ಗ್ ಪೂರ ಪನೊಂದುಲ್ಲೇರು ಸತೀಶನ್ನೇ
సతీష్ అన్న అందు పని ఉంది అరేగ మస్తు తాగుదండి ఏ రాజీవి అక్క ఓ పని లేరు ಅದೇ ಸತ್ಯನ ಇರೇ ಮಸ್ತ್ ತಾಗದನ ತೀರ್ ಕಾರ್ಗೆ ಮಾತ್ರ ಬಂದಿಲ್ಲ ಕಾರ್ಗೆ ಮಸ್ತ್ ತಾಗದನ ತೆರೆಗೆ ವಿಜಯಶಂಕರ್ ಉಲ್ಲರೇ ಎನ್ನ ಮಸ್ತ್ ಪನಂದುಲ್ಲೇರು ಅಂದಿ ಏ ಪನಂದುಲ್ಲೇರು ಅಂದೇ ಏ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಬರ್ಪಿನ ಮಾರ್ಚಿಗೆ 2 ವರ್ಷ ಆಪುಂಡತೆ ಅಯ್ಯೋ ಅಂದೇ ಏ ಪನಂದುಲ್ಲೇರು బైక్డే పనందులేరు సతీష్ అన్న బైక్డే ఎందుకేనందులేరు రాజీవ్ అక్క ಆಜಿ ತಿಂಗಳು ಬೇನೆ ತಿಂತೆ ಇತ್ತೆಲ್ಲ ಬೇನೆ ಲಕ್ಕೊಂಡು ಪನಂದುಲ್ಲೇರು ಆಜಿ ತಿಂಗಳು ಬೇನೆ ತಿಂತೆ ಇತ್ತೆಲ್ಲ ಬೇನೆ ಲಕ್ಕೊಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ದಲ್ಲ ಅಂಚೆ ಪೂರ ಪ್ರಾಬ್ಲಮ್ ಅಂಡ ಏತು ಕಷ್ಟ ಮಾರೆ ಎನ್ನ ಬೈಕ್ ಎದುರುದ ಲಾರಿ ಪನೊಂದುಲ್ಲೇರು ರಾಜೀವ್ ಯಾಕ ಸತೀಶನ ಬೈಕ್ ಎದುರುದ ಗಾಡಿ ಲಾರಿಗೆ ಎನ್ನೆಲ್ಲ ಕಾರು ಪ್ಯಾಕ್ಚರ್ ಆತುಂಡು ಆದಿತ್ತುಂಡು ಎಂಕ್ಲ ಇತ್ತೆಲ್ಲ ಬೇನೆ ಉಂಡು ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಇರೇಗದಾದ ಆತುಂಡು ರಾಜೀವ್ ಅಕ್ಕ ಯಾನು ಬದುಕಿನೇ ಮಲ್ಲ ಪುಣ್ಯ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ದೇವರೇ ಅಂದೆ ಸತೀಶ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಇರು ಇಲ್ಲದ ಉಲಾಯ್ಡು ಬೂರ್ದಿನ್ಯಾ ಅಂಚ ಕಾರು ಪ್ಯಾಕ್ಚರ್ ಆತುನತೆ ಇರ್ನ ಅಂದೇ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಯ್ಯ ಸತೀಶ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಹಾ ಸತೀಶ್ ಪಂಡೇರು ಸವಿತಕ್ಕ ಉಲ್ಲೇರ ಅಂದೆ ಕೇನ್ನಗನೆ ಬೇಜಾರಾಪುಂಡು ಸತೀಶ್ ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ ಹೈಲೈಟ್ ಇತ್ತೇರಿ ಅರ್ನ ಏಪಗೊರ ಒಂಜಿ ಕಮೆಂಟ್ ಬರ್ಪುಂಡು ಸವಿತಕ್ಕನ ಉಲ್ಲೇರ ಇಜ್ಜೇರ ಅಂತ ಗೊತ್ತಾಬ್ಜೇರು ಉಲ್ಲೇರು ಕೇನೋ ಒಂದುಲ್ಲೇರು ಅಂದೆ ಕೇನ್ನಗನೆ ಬೇಜಾರಾಪುಂಡು ಸತೀಶ್ ಅನ್ನ ಪನೊಂದುಲ್ಲೇರು ಎನ್ನಲರು ಕೈ ಫ್ಯಾಕ್ಚರ್ ಆದಿತ್ತುಂಡು ಹಿಡ್ದೊಕ್ಕ ಕೆಲವು ಅವಘಡ ಪೂರ ಆತುಂಡು ಅದನ್ನ ತತ್ತು ಪೋತುಂಡು ದೇವ್ರ ದಯಟ್ ಇತ್ತೋರ್ ತಾಯಿನಿ ಆತು ಪೋತುಂಡು ನನ ಎಂಚಾನ್ ಗೊತ್ತುಜ್ಜಿ ಅಂದು ಎಂಕ್ಲ ಮಸ್ತ್ ಟೆನ್ಷನ್ ಆಂಡು ಕೇಂದು ಪನೊಂದುಲ್ಲೇರು ರಾಜೀವ್ ಅಕ್ಕಲ ಅವೇ ಪನ್ಯತೆ ಅನ್ನು ಎಲ್ಲ ಸುಮಾರು ಸಾರಿ ಜಸ್ಟ್ ಮಿಸ್ ಒಂದು ಪೋತೆ ಮಾರೆ ನನದಾದ ಅಂದ್ ಗೊತ್ತು ಬೇನೆ ತಿನ್ನರಾಗ ಒಡೆಗ್ಲ ಪೋಡ ಅಂದಿಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ ಲೈವ್ ಕೇನೊಂದು ಇಪ್ಪು ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ ಅಂದೆ ಅಂಚ ಈರು ಒಂಜಿ ಕಮೆಂಟ್ ಪಾಡು ಬರತ್ತೆ ಈರು ಉಲ್ಲಾರ ನನ್ಗೆ ಗೊತ್ತಾಪ್ಚಿ ರಮೇಶ್ ದೇವಾಡಿಗ ಹಾಯ್ ರಮೇಶ್ ಬ್ರದರ್ ಈರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ತೋಜುಂಡು ಸ್ವಾಗತ ಇರೆಗ್ ಲೈವ್ಗೂ ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ರಮೇಶ್ ಬ್ರದರ್ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ ಹಾಯ್ ಸವಿತಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪಾಪ ಸತೀಶ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ
ಸತೀಶ್ ಅಣ್ಣಗೆ ಇತ್ತೆಲ್ಲ ಬೆಲೆ ಮಲ್ಪರ ಆಪು ಜತೆ ಕಡಿಮೆ ಬೆಲೆ ಹೋಪ್ಜೇರಾರು. ಹಾಯ್ ಸತೀಶ್ ಅಣ್ಣ ಪನ್ನೊಂದುಲ್ಲೇರು ಸವಿತಕ್ಕಲ ಅದೇ ಸತೀಶ್ ಅಣ್ಣ ಇರ ಇತ್ತೆಲ್ಲ ಬೆಲೆ ಮಲ್ಪರ ಆಪು ಜತ ಇಲ್ಲ ಡೇ ಅನ್ಪನೊಂದುಲ್ಲೇರು ಅಂದು ಎಂಕಲ್ನ ಲೈವ್ ಉಡು ಫಸ್ಟ್ ಹಿಸ್ಟ್ರಿ ಸತೀಶ್ ಅನ್ನೆ ಲೈವ್ಗೂ ಅಡ್ಮಿಷನ್ ಆತನಾರ ಅರ್ನ ಸ್ಟೋರಿ ಫಸ್ಟ್ ಗೊತ್ತಾತನು ಪೂರ ಅಂದು ಫಸ್ಟ್ ಜಾಯಿನ್ ಅರ್ನ ಹಿಸ್ಟರಿ ಪೂರ ಪಂತೇರು ಪಾಪ ಅರ್ನ 5 ಬುಕ್ ಪೂರ ನೆಕ್ಸ್ಟ್ ಬುಕ್ ಐದು ಬೊಕ್ಕ ಪೂರ ನೆಕ್ಸ್ಟ್ ಫಸ್ಟ್ ಚಾನ್ಸ್ ಸತೀಶ್ ಅನ್ನೆ ಫಸ್ಟ್ ಟೈಮ್ ಲೈವ್ ಮಲ್ಪಿನಾಗ ಎಂಟ್ರಿ ಆತನು ಸತೀಶ್ ಅಣ್ಣ ಯಾರೋ ಫಸ್ಟ್ ವಿಡಿಯೋಲ ತೂದಿತ್ತೇರು ಕಮೆಂಟ್ ಪಾಡ್ದಿತ್ತೇರು ದಾದನ ಬೊಕ್ಕ ಲೈವ್ ದ ಸ್ಟಾರ್ಟಿಂಗ್ ಮೆಂಬರ್ ಸತೀಶ್ ಅನ್ನೆ ಹಿಡ್ದೊಕ್ಕ ಮಾತೆಲ್ಲ ಬರ್ತೇರು ಮಸ್ತ್ ಜನ ಮತ್ತೆ ಪೂರ ಬರ್ಪೇರು ಬೇಲೆ ನನ್ನ ರಿಕ್ಷಾ ಪಾಡೋಡಂದುಲ್ಲೆ ಬೇತೆ ಬೇಲೆ ಆಪುಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಫಸ್ಟ್ ದ ಲೈವ್ ಸ್ಟಾರ್ಟಿಂಗ್ ಸತೀಶ್ ಅಣ್ಣನ ಸ್ಟೋರಿ ಏಕೆ ಎಂದು ನೆಂಕ್ಲು ನೆನಪುಂಡು ಮಲ್ತೊಂದುಲ್ಲೆ ಅಪ್ಪಗನ ಮಲ್ ಬೇಗ ಲೈವ್ ಸ್ಟಾರ್ಟ್ ಮಲ್ಪಿದ 7:00 ಇಂಚ 7 ಗಂಟೆ ಇಂಚ ಲೈವ್ ಮಲ್ತು ಇಂಚ ಅಂದ ನೆನಪುಂಡು ಆಯ್ನಾತು ಬೇಗ ರಿಕ್ಷಾ ಪಾಡ್ಲೆ ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ ರಿಕ್ಷಾ ಪಾಡ್ಲೆ ಸತೀಶ್ ಅಣ್ಣ ರಿಕ್ಷಾ ಪಾಡಿ ಕೊಡ್ಲೆ ಪನ್ಲೆ ಬರ್ಪೇರಿ ಅಡ್ಕಗವೆ ಸೀದೀರ್ನ ಇಲ್ಲಾಗಿ 7 ತಾರೀಕಿಗೆ ಕೋರ್ಟ್ಗೆ ಪೋರೆಗುಂಡು 7 ತಾರೀಕು ಪೋರಂಡು ಕೋರ್ಟ್ ಏಪ ಮುಗ್ಗಿಂಡು ಸತೀಶ್ ಅಣ್ಣ ಏಪ ಮುಗ್ಗಿಂಡು ಕೋರ್ಟು ಹಾವು ಅನ್ನ ಪನೊಂದುಲ್ಲೇರು ಇವ್ರನ್ನ ಕೋರ್ಟ್ ಏಪ ಮುಗ್ಗಿಂಡು ಸತೀಶ್ ಅಣ್ಣ ಓ ಸತೀಶ್ ಅಣ್ಣ ಐನ್ ಸರಿ ಪೋಯ ಕೋರ್ಟ್ಗೆ ಪನೊಂದುಲ್ಲೇರು ನನ್ನ ಸಲ ಪೋರಂಡು 3 ಜನ ಐಟುಡುಲ್ಲೇರು ಏರ್ ಪೂರ ಅಂದ್ ಗೊತ್ತು ಜಂಜಿ ಸತೀಶ್ ಅನ್ನೆ ಬೊಕೊಂದು ಸವಿತಕ್ಕ ಅನ್ನೋದು ಹೋದಿನ ರಾಜೀವ್ ಅಕ್ಕಲ್ಲೇರದ ಗೊತ್ತು ಇತ್ತು 2 ಜನ ಇಪ್ಪು ಗೊತ್ತುಜ್ಜಿ 7 ತಾರೀಕಿಗೆ ಲಾಸ್ಟ್ ಅಂದ ಎಡ್ಡೆ ಪನೊಂದುಲ್ಲೇರು ಅತೆ ಮಾರೆ ಕೋರ್ಟ್ಗೆ ನಲ್ಪುನ ತೋವಂಡಲ್ಲ ಅವು ಒಂಜಿ ಕಿರಿಕಿರಿ ಆತ ಮಾರೆ ಲೆತ್ತನ ಟೈಮ್ಗೆ ಪೋಡೆ ದಾಲ ಪರಿಹಾರ ತಿಕ್ಕೊಂಡು ಅನ್ನ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಸವಿತಕ್ಕಕ್ಕೆ ಏನೊಂದುಲ್ಲೇರು ದಾಲ ಪರಿಹಾರ ತಿಕ್ಕೊಂಡೆ ಅನ್ನಕ್ಕೆ ಏನೊಂದುಲ್ಲೇರು
ಸತೀಶ್ ಅಣ್ಣ ಉಲ್ಲಾರ ದಾಲ ಪರಿಹಾರ ತಿಕ್ಕಣೆ ಎಂದು ಕೇನಂದುಲೇರು ಸವಿತಕ್ಕ. ಇಲ್ಲಾಡ್ ಪೂರ ಬೇಲೆಲ ಮಲ್ಪೆ ಪಿದಾಯಿ ಬೇಲೆಗ್ ಪೋಂಡ ಕುಲ್ಲರೆಗ್ ಆಪು ಜಾತೆ ಅಂಚ ಅವಂದು ಸತೀಶ್ ಅಣ್ಣ. ಇಲ್ಲಾಡ್ ಪೂರ ಬೇಲೆಲ ಮಲ್ಪೆ ಪಿದಾಯಿ ಬೇಲೆಗ್ ಪೋಂಡ ಕುಲ್ಲರೆಗ್ ಇಪ್ಪು ಜಾತೆ ಅಂಚ ಅಂಚ ಪರಿಹಾರದಾಲ ತಿಕ್ಕಿದಿಜ್ಜಿಗೆ ಸವಿತಕ್ಕ. ಅವೇ ನನ್ನ ಕೋರ್ಟುದ ಪೂರ ಆವಡಾತೆ ಅಂದೇ ಪನಂದುಲ್ಲೆ ನನ್ನ ಕೋರ್ಟುದ ಪೂರ ನಂದು ಆವಡಾತೆ ಹಿಡ್ದು ಬೊಕ್ಕ ದಾದಂದು ಗೊತ್ತಾವತ್ತೆ ಸತೀಶ್ ಅಣ್ಣ. ಅವೇ ಕೋರ್ಟು ಒಂಜಿ ಆವಡು ಪನಂದುಲ್ಲೇರು. ಶುಭಕ್ಕ ಬತ್ತೀರು. ಹಾಯ್ ಶುಭಕ್ಕ, ಲೈವ್ಗೆ ಸ್ವಾಗತ. ಎಂಚೊಲ್ಲರು ನಾ ಸಂಡೆ ದಾದಾ ಸ್ಪೆಷಲ್ ಇರೇಗಿನಿ ಲೈಕ್ ಕೊರಿ ಜಡೊಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ. ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ನಿಮಗೆ? ಸೂಪರ್ ಪನಂದುಲ್ಲೇರು ಶುಭಕ್ಕ, ಸೂಪರ್. ಲೈಕ್ ಕೊರ್ಲೆ ಎಂಜಿ ಶುಭಕ್ಕ ದಾದಾ ಸ್ಪೆಷಲ್ ಇರೇಗಿ. ಸತೀಶ್ ಅಣ್ಣ ಇನ್ಸೂರೆನ್ಸ್ದ ಸಿಕ್ಕರೆಗ್ ಉಂಡು ಸವಿತಕ್ಕ. ಅವು ಏತ್ ಲೇಟ್ ಆಪುಂಡು ಅಂದು ಗೊತ್ತುಜ್ಜಿ ಪನಂದುಲ್ಲೇರು ಸವಿತಕ್ಕ. ಇನ್ಸೂರೆನ್ಸ್ದ ತಿಕ್ಕರೆಗ್ ಉಂಡುಗೆ ಅಂಡ್ ಅವು ಏತ್ ಲೇಟ್ ಆಪುಂಡು ಗೊತ್ತುಜ್ಜಿ ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಲೈಕ್ ಕೊರಿಯೆ ಪನಂದುಲ್ಲೇರು ಶುಭಕ್ಕ. ಲೈಕ್ ಕೊರಿಯರೆ ಮೂಲು ಬೈಜಿ ಒರಂಬೆಪ್ಪುನು ಅವರ ಲೈಕ್ ದೆತ್ತು ಕೊರ್ಲೇವೆ. ಹಾಯ್ ಶುಭಕ್ಕ ಪನಂದುಲ್ಲೇರು ಶುಭಕ್ಕ. ಸತೀಶ್ ಅಣ್ಣೆ ಹಾಯ್ ಪಂಡೇರು ಶುಭಕ್ಕ. ಸಾಂಬಾರ್ ಫಿಶ್ ಫ್ರೈ ಪನಂದುಲ್ಲೇರು. ಹಸ್ಬೆಂಡ್ ಬತ್ತೇರ ಶುಭಕ್ಕನ ಡ್ಯೂಟಿ ಹಿಡ್ದು ಪುನಃ ಸಾಂಡ ಇರ್ನ. ಹಾಯ್ ಸತೀಶ್ ಅಣ್ಣ ಪನಂದುಲ್ಲೇರು ಶುಭಕ್ಕ. ಐದು ಜನ ಐಡಲ್ ಇದ್ದೀರಾ? 10 ಮುಲ್ಪ ಇಜ್ಜಿ ಸತೀಶ್ ಅಣ್ಣ ಒರಂಬೆ ಇಪ್ಪುನಿತ್ತೆ. ಅವೇ ಬರ್ಪುಂಡು ಒಂಚೂರು ಲೇಟ್ ಆಪುಂಡು ತೋಜುಂಡು. ನಿಖಿಲ್ ನೈಟ್ ತೋಜ್ಪ ಅವ್ನು 10 ಮೂಲು ಒರಂಬೆ ಇಪ್ಪುಂಡು ನನ್ನ ಬರೋಡಾತೆ. ಶುಭಕ್ಕ ದೂರೋಡಿಪ್ಪುನತೆ ಅಂಚ ಈರ್ನ ವನಸಾಂಡೆ ಎನ್ನ ವನಸಾಂಡು ಶುಭಕ್ಕ. ಎಂಕ್ಲೆಗಿನಿ ಬಸಳೆ ಇನಿ ವೆಜ್ ಬಸಳೆ. ಬರು ಐಕ್ಲ ಬೇಜಾರ ಅಂದ್ ಬರು ಐಕ್ಲ ಬೇಜಾರ ಆದಿಪ್ಪೋಡು ಪೂರ ಕೆಲವು ಸ್ಟೋರಿ ಪೂರ ಕೇನ ಒರಿಯೊರಿ ಒಂಜೊಂಜಿ ಸ್ಟೋರಿ ಇಪ್ಪುನತೆ. ಒರಿಯೊರಿನ ಒಂಜೊಂಜಿ ಇಪ್ಪುಂಡು ದಾದ ಅಲ್ಪುಂಡು. ಲೈಫ್ ಪಂಡ ಅಂಚ ಇಪ್ಪುಂಡು ಒರಿಯೊರಿನ ಒಂಜೊಂಜಿ ಸಮಸ್ಯೆ. ಬೇಗನೆ ತಿಕ್ಕಡನ್ನ ಪನಂದುಲ್ಲೇರು ಸವಿತಕ್ಕ. ಬೇಗನೆ ತಿಕ್ಕಡನ್ನ ಪನಂದುಲ್ಲೇರು ತುಲೆ ಸತೀಶ್ ಅಣ್ಣ ಸವಿತಕ್ಕಿರೆಗ್. ಇತ್ತೆ 10 ಬತ್ತುಂಡು ಸತೀಶ್ ಅಣ್ಣ. ಇತ್ತೆ 10 ಉಂಡಿ ಐಂಜನ ಐಡುಳ್ಳಾರು. ಲೈವ್ ಪೂರ ಗೊತ್ತು ಆಪುಜಿ ಪಂಡ ಮಾತ್ರ ಗೊತ್ತು ಆಪುನನ್ನ ಅಂದು ಸತೀಶ್ ಅಣ್ಣ. ಅವು ಪೂರ ಗೊತ್ತಾಪು ಜತೆ ಪಂಡ ಪೂರ ಗೊತ್ತಾಪುಂಡು ದಾದ ಅಂದು ಒರಿಯೊರಿನ ಒಂಜೊಂಜಿ ರೀತಿಡ್ ಇಪ್ಪುವೆರು ಅಂಚ ಪೂರ ಪ್ರಾಬ್ಲಮ್ ಇಪ್ಪುಂಡು. ಥ್ಯಾಂಕ್ ಯು ಸವಿತಕ್ಕ ಪಂಡೇರು ಸವಿತಕ್ಕರೆ ಟ್ಯಾಂಕ್ ಯು ಪಂಡೇರು. ಥ್ಯಾಂಕ್ ಯು ಪಂಡೇರು ಸತೀಶ್ ಅಣ್ಣೆ. 7 ಜನ ಐಡುಳ್ಳಾರು. ಅವು ಸತ್ಯ ಅನ್ನ ಸರಿ ಪಂಡರು ಪನಂದುಲ್ಲೇರು ಸವಿತಕ್ಕ. ಅಂದು ಸವಿತಕ್ಕ ಲೈಫುದ ತೂವರ ಪಂಡ ಒರಿಯೊರಿನ ಲೈಫುಡು ದಾದ ಆಪುಂಡು ಪಂಡ್ರ ಆಪುಜಿ.
ಅವರಿಗೆ ಮಾತ್ರೆಗಳು ಒಂಜೊಂಜಿ ಪ್ರಾಬ್ಲಮ್ ಇಪ್ಪುಂಡೆ ಏನಂಡಲ ಪ್ರಾಬ್ಲಮ್ ಇಪ್ಪುಂಡೆ ಏತೆ ದುಡ್ಡು ಇಪ್ಪಾಡು ಸಾಧನ ಇಪ್ಪಾಡು ಓಂಡಲ ಒಂಜಿ ಪ್ರಾಬ್ಲಮ್ ಉಂಡೆ. ರಡ್ಡೆ ಜನ ಇಪ್ಪುನೆ ಐಂಡ್ ಲೈವ್ ಬರ್ನಾಗ ಒಂಜಿ ಕುಶಿಟ್ ಪಾತೆರ್ನು ಮಂಡೆ ಬೆಚ್ಚ ಒಂತೆ ಕಮ್ಮಿ ಆಪುಂಡು ಪನೊಂದುಲ್ಲೆರ್ ಸತೀಶನ್ನೆ ಒಂದಿ ಇಂಚ ಪಾತೆರ್ನ ಒಂಜಿ ಮಂಡೆ ಫ್ರೆಶ್ ಆಪುಂಡು. ನಮಕ್ ಬೇತೆ ರೀತಿಡ್ಲ ಪಾತೆರ ಚಾನ್ಸ್ ಇಜ್ಜಿ ಇಂಚ ಐತೆ ವಾಟ್ಸಪ್ ಕಮೆಂಟ್ ಮಲ್ಪೊಲಿ ಒರಿಯಡ ಮಾತ್ರ ಪಾತೆರ್ನು ಉಂದಿತ್ತೆ ಲೈವ್ ಮಲ್ತಂಡ ಬರ್ಪುನಾಗಲು ಮಸ್ತ್ ಜನ ಬರ್ಪೇರು ಗುರ್ತಾಪುಂಡು ಪಾತೆರೊಲಿ ಅಂಚೆ ಪೂರ ಒಂಜಿ ಖುಷಿ ಆಪುಂಡು. ಪಾತೆರ್ ದಾನಗ ಒಂಜಿ ಮಂಡೆಡ್ದಲ್ಲ ಮಂಡೆ ಬೆಚ್ಚೆತ್ತುಂಡು ಮೈಂಡ್ ಫ್ರೆಶ್ ಆಪುಂಡು ಅಂಚ ಅಂದು ಸತೀಶ್ ಪನೊಂದುಲ್ಲೆರ್ ಅಜೀವಿ ಅಕ್ಕಲ ಮಾತೆರ್ನ ಲೈಫ್ಡ್ಲ ಅವು ಉಪ್ಪುನನೆ ಅನ್ನ ಪನ್ಪುಜೇರು ಅತೆ ಅಂದಂದ ಪನ್ಪುಜೇರಿ ಕೆಲವು ಪನ್ಪೇರು ಕೆಲವು ಪನ್ಪುಜೇರು ಅವು ಅಂದು ಪನೊಂದುಲ್ಲೆರ್ ಅಜೀವಿ ಅಕ್ಕ ಅವು ಅಂದು ಸವಿತಾ ಪನೊಂದುಲ್ಲೆರ್ ಅಜೀವಿ ಅಕ್ಕಲ. ಲೈವ್ಡ್ ಪೂರಲ ಪನರ ಆಪುಜಿ ಅಂದೇ ಅಜೀವಿ ಅಕ್ಕ ಲೈವ್ಡ್ ಪೂರ ಪನರ ಆಪುಜಿ. ಲೈವ್ಡ್ಲ ಪೂರ ಪನರ ಆಪುಜಿ ಕೆಲವು ಪನಂದಿನ ವಿಷಯ ಎಲ್ಲ ಇಪ್ಪುಂಡು ಪನ್ಪುನ ವಿಷಯ ಅಂಡ ಪನೊಲಿ ಪನರ ಒಂದಿನ ಪನರ ಬಲ್ಲಿ ಅಂಡ ಎಂಚ ಪೂರ ಒಂಜಿ ಟೆನ್ಷನ್ ಇತ್ತಂಡ ಪೂರ ಲೈವ್ ಬರ್ನಾಗ ಒಂಜಿ ಮಾತಾಡಲ ಒಂಜಿ ಖುಷಿ ಇಟ್ಟು ಪಾತೆರ ಆಪುಂಡತೆ ಎಂದು ನಾಲ್ ಜನ ಇಟ್ಟುಲ್ಲೇರು. ಯಾನ್ ನಿಕ್ಲೆನ ಲೈವ್ ಮಾತ್ರ ಈತ್ ಮೆಸೇಜ್ ಮಲ್ಪುನು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಅಂದೆ ಬೇತೆರ್ನ ಲೈವ್ ಪೋಪಿಜರ ರಾಜೀವಿ ಅಕ್ಕೆರ್ ಬೇತೆರ್ನ ಲೈವ್ ತೂಪುಜರ ಮದಿಮೆಗ್ಲ ಪನರೆಗ ಆಪುಜಿ ಲೈವ್ಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಆಡತ್ತ ಉಂದ ಮದಿಮೆಗ್ ಪನೊಲಿ ಸತೀಶ್ ಅನ್ನ ಅವೇ ಅಂದಂದ ಅರ್ಲ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕಲ ಮದಿಮೆಗ್ ಪನೊಲಿ ಪನರ ಆವಂದಿನ ವಿಷಯ ಪನ್ನಿ ಸತೀಶ್ ಅನ್ನ ಮದಿಮೆಗ್ ಪೂರ ಪನೊಲಿ ಲೈವ್ಡ್ ಎಂಕು ಲೈವ್ಡ್ ಪಂಡಲ ಮದಿಮೆಗ್ ಬರ್ಪ ಮದಿಮೆಗ್ ಪೂರ ದಾಲ ಆಪುಜಿ ಓಲ್ಲ ಪನೊಲಿ ಇಜ್ಜಿ ಸುರೇಂದ್ರ ಪನೊಂದುಲ್ಲೆರ್ ಅಜೀವಿ ಅಕ್ಕ ಯಾನ್ಲ ಬೇತೆ ಲೈವ್ಗು ಪೋಪುಜಿ ಉಂದು ಒಂಜಿ ಮಾತ್ರ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ್ಲ ಅಂದೇ ಬೇತೆ ಲೈವ್ ತೂಪುಜಿ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕಲ ಸತೀಶ್ ಅನ್ನ ಇರ್ತ ಎಲ್ಪುನ್ పొడిచవే ಮದಿಮೆಗ್ ಲೈವ್ಡ್ ಪನೊಲಿ ಸವಿತಾಕ ಪನೊಂದುಲ್ಲೆರ್ ಖಂಡಿತ ಅನ್ನ ಇರೆನ ಲೈವ್ಡ್ ದಾರ ವಿಷಯ ಗೊತ್ತಾಂಡ್ ಖಂಡಿತ ಅನ್ನ ಇರೆನ ಲೈವ್ಡ್ ದಾತ್ರ ವಿಷಯ ಗೊತ್ತಾಂಡ್ ಪನೊಂದುಲ್ಲೆರ್ ಸವಿತಕ್ಕ
ಅಂದತೆ ಕೆಲವು ವಿಷಯ ಗೊತ್ತಾಪುಂಡು ಕೆಲವು ವಿಷಯ ಗೊತ್ತಾಪುಜಿ ಅಂಚ ಪೂರ ಉಂಡು. ಅಂದೇ ಸತೀಶ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ನಿಕುಲು ಒಂಜಿ ಬೆಸ್ಟ್ ಫ್ರೆಂಡ್ಸ್ ಆತಾರ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದೇ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ರೇಗ್. ಎಂಕ್ ಲೈವ್ ಪಂಡ ದಾದ ಅಂದೇ ಗೊತ್ತು ಇತ್ತುಜಿ ನಿಗುಲ್ನ ಒಂಜಿ ಆನಿ ಬತ್ತುಂಡು ದಾದ ಆಪುಂಡು ತೂಕ ಅಂದ್ ಬತ್ತೆ ಪನೊಂದುಲ್ಲೆ ಸತೀಶ್ ಅನ್ನಿ ಅಂದೇ ಲೈವ್ ಪಂಡ ದಾದ ಅಂದೆ ಗೊತ್ತಿತ್ತು ಜೆರೆಗ್ ಎಂಕ್ಲೆಗ್ಲ ದಾಲ ಗೊತ್ತಿತ್ತು ಯೂಟ್ಯೂಬ್ ದ ಬಗ್ಗೆ. ಯೂಟ್ಯೂಬ್ ಮಲ್ತೊಂದು ಅಂಚ ಒಂಜಿ ಪೂರ ಲೈವ್ ಪೂರ ಮಲ್ತೊಂದಿತ್ತದತ್ತ ಅಂಚ ಎಂಕಲ್ನ ಆಪುಂಡ ತೂಕಂದ್ ಮಲ್ತ ಫಸ್ಟ್ ದಾಲ ಗೊತ್ತಿತ್ತು ಜಿ ಬೊಕ್ಕ ಸರಿ ಆಂಡ್ ಅಂಚ ಲೈವ್ ಮಲ್ತೊಂದುಲ್ಲ. ಈರ್ಲ ಒಂಜಿ ಬತ್ತಾರು ರಾಜೀವ್ ಅಕ್ಕಲ ಬತ್ತೇರು ಸುಮಾರು ಜನ ಬತ್ತೇರು ಸವಿತಕ್ಕ ಬತ್ತೇರು ಸತೀಶ್ ಅನೆ ಬತ್ತೇರು ಸತೀಶ್ ಅನೆ ಲೆಜ್ಜಿ ಪನೊಂದುಲ್ಲೆರ್. ಅಂಚ ಪೂರ ಸಂಗತಿಲು ಪೂರ ಉಲ್ಲ. ಯಾನ್ಲ ಸತೀಶ್ ಲೆಕ್ಕನೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದೆ ಅಕ್ಕನ ಬಂಗ ಪನ್ನಗ ಎಂಕ್ ಬೇಜಾರ್ ಆಂಡ್ ಆನಿ ಪನೊಂದುಲ್ಲೆರ್. ಓಹೋ ಆನಿ ಯೂಟ್ಯೂಬ್ ದ ಅಂಚಾನೆ ಅಂದೇ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಾಜೀವ್ ಅಕ್ಕ ಹಾ ಸತೀಶ್ ಪನೊಂದುಲ್ಲೆರ್ ಮಲ್ಲೆಜ್ಜಿ ಎಡ್ಡೆನೆ ಆಂಡತೆ ಪನೊಂದುಲ್ಲೆರ್ ಸವಿತಕ್ಕ. ಓಕೆ ನನ್ನ ಚೇಚು ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಓಕೆ ಓಕೆ ರಾಜೀವ್ ಅಕ್ಕ ಐತ್ ಬರ್ತು ಲೈವ್ಗೆ ಬರ್ತಾರು ಸಪೋರ್ಟ್ ಮಲ್ತಾರು ಕಮೆಂಟ್ ಮಲ್ತಾರು ಖುಷಿ ಖುಷಿಟ್ ಪಾತೆರ್ಯಾರು ಎಂಚಾನ ಇಪ್ಪುಲೆ ಖುಷಿ ಟಿಪ್ಪುಲೆ ಎಲ್ಲೆಲ್ಲ ಲೈವ್ಗೆ ಬಲೆ ಮಸ್ತ್ ಥ್ಯಾಂಕ್ಸ್ ರೇಗ್. ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಎಡ್ಡೆ ಆ್ಯಂಡ್ ಮಸ್ತ್ ಜನ ಸಿಕ್ಕಿರು ಪಾತೆರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಂದು ಲೈವ್ಗೆ ಬತ್ತುನ ಒಂಜಿ ಮಸ್ತ್ ಜನ ಪಾತೆರ ತಿಕ್ಕೆರ್. ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಸವಿತಕ್ಕ. ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಗುಡ್ ನೈಟ್ ಸತೀಶ್ ಸವಿತಾ ಸುರೇಂದ್ರ ಪನೊಂದುಲ್ಲೆ. ಓಕೆ ಓಕೆ ಗುಡ್ ನೈಟ್ ರಾಜೀವ್ ಅಕ್ಕ ಇರೆಗ್ಲ ಎಲ್ಲ ಬಲೆ ರಾಜೀವ್ ಅಕ್ಕ ಎಲ್ಲ ಬಲೆ. ಓಕೆ ಸುರೇಂದ್ರ ಓಕೆ ಓಕೆ ರಾಜೀವ್ ಅಕ್ಕ ಗುಡ್ ನೈಟ್ ಬಾಯ್. ಸವಿತಕ್ಕ ಎಲ್ಲ ಇಜ್ಜೆರ ಅಂದತೆ ಸವಿತಕ್ಕ ಎಲ್ಲ ಲೈವ್ಗೆ ಬರ್ಪುಜೆರ ಅಂದ್ ಐನ್ ಜನ ಉಲ್ಲೆರ್ ಏರು ಅಂದ್ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಿ ಐನ್ ಜನ ಉಲ್ಲೆರ್ ಏರಂದ್ ಗೊತ್ತುಜ್ಜಿ ಸತೀಶ್ ಅನ್ನ ಅಕುಲು ಪಾತೆರ್ ಜೆರ್ ಏರ್ಲ ಪಾತೆರ್ನಕುಲು ಮಾತ್ರ ಪಾತೆರ್ನು ಪಾತೆರನ್ನಕುಲು ಪಾತೆರ್ನ ಎಂಚಿ ಅತೆ ಡೈಲಿ ಪಾತೆರ್ನಕುಲು ಮಾತ್ರ ಪಾತೆರ್ನು. ಏಳೆಗ್ ಒಂಜಿ ಕೋಲ ಉಂಡು. ಓ ಏಳು ಏಳು ಏಪ ಆಪುಂಡು ಲೈನ್ ಇನಿ ಐನತೆ ಏಳು ಐತಾರನ ಏಳೆಗ್ ಒಂಜಿ ಕೋಲ ಉಂಡು. ಇರ್ ಕೋಲ ಪೋಪಿನರತೆ ಶನಿವಾರ. ಓ ಶನಿವಾರ ಏಳತೆ ಇನಿ ಆಜ್ಯ ಇನಿ ಗುರುವಾರ ಅತ್ತ ಇನಿ ಐನ್ ಶುಕ್ರವಾರ ಆಜಿ ಶನಿವಾರ ಏಳು ಸರಿ ಸರಿ ಶನಿವಾರ ಏಳು. ರಡ್ಡ್ ಜನ ಉಲ್ಲೆರ್ ಐಟ್ ಒಂಜಿ ಸತೀಶ್ ಅನ್ನೆ ಬೊಕೊಂಜಿ ಸವಿತಕ್ಕ ಇಪ್ಪುವೆರ್ ಆರ್.
ಯಾನು ಒನಸ ಮಲ್ತು ಬರ್ಪುನು ಕೋಲ ತೂಪುಜ್ಜಿ ಯಾನು ಪನೊಂದುಲ್ಲೆರ್ ಸತೀಶ್ ಅನ್ವೆ ಇರು ಒನಸಗೆ ಪೋಪಿನ ಮಾರ್ರೆ ಕೋಲ ತೂಪುಜಾರ ಕೋಲ ತೂಲೆ ಸತೀಶ್ ಅನ್ನ ಸ್ವಲ್ಪ ಇಲ್ಲ ಕೈತಲ್ಲೇನಾ ಸತೀಶ್ ಅನ್ನ ಇಲ್ಲ ಕೈತಲ್ಲೇನಾ ಯಾನ್ ಒಡೆಗ್ ಪೋಂಡಲ ಕುಲ್ಲುನ್ ಕಮ್ಮಿ ಒನಸ್ ಮಲ್ಪುನ್ ಬರ್ಪುನ್ ಸೀದಾ ಪನೊಂದುಲ್ಲೆರ್ ಅಂದೆ ಇಂಚ ಓಲ ಮುಟ್ಟಾನೆ ಕೋಲ ಇಲ್ಲ ಕೈತಲ್ಲೆ ಯಾನ್ ಬಿನ್ನೆರ್ ಪೋಂಡಲ ಕುಲ್ಲುಜಿ ಇಲ್ಲಗೆ ಬರೋಡು ಇಲ್ಲಾಡ್ ಜೆತ್ತಂಡ ಒಂಜಿ ಖುಷಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಅವ್ವಂದಿ ಕೈತಲೆ ಅನ್ನ ಅಂದೆ ಕೈತಳೆ ಅಂಚಂಡ ಅವನಾಸ್ ಮಲ್ತು ಬರೋಲಿ ಬೇಗತೆ ಇಲ್ಲಾಗೆ ಕೇನುಂಡತೆ ಕೋಲ ಅಂಚ ಓಕೆ ಸತೀಶ್ ಅನ್ನ ನಾನ ಏರ್ಲೆಜ್ಜೇರು ಲೈವ್ ಎಂಡ್ ಮಲ್ಪುಗತೆ ಎಲ್ಲೆ ಬಲೆ ಸತೀಶ್ ಅನ್ನ ಬಾಯ್ ರೇಗು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನನ್ನ ಲೈವ್ ಎಂಡ್ ಮಲ್ಪುಗ ಏರ್ಲೆಜ್ಜಿ ಸತೀಶ್ ಅನ್ನ ಬಾಯ್ 2 ವರ್ಷ ಆಂಡ್ ಪೋವಂದೆ ಐಕ್ ಪೋದು ಬರ್ಕ ಅಂದ್ ಓ 2 ವರ್ಷ ಆಂಡೆ ಪೋಂದೆ ಓಕೆ ಓಕೆ ಪೋಲೆ 2 ವರ್ಷ ಇಂಚಿ ಪೋತು ಸೇರತ್ತಾಡೆ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಎಲ್ಲೆ ಬಲೆ ಓಕೆ ಓಕೆ ಸತೀಶ್ ಅನ್ನ ಎಲ್ಲೆ ಬರ್ಕ ಈರ್ಲ ಬಲ್ಲೆ ಬಲೆ ಈ ತೋರ್ತು ಲೈವ್ ಆತು ಸಪೋರ್ಟ್ ಮಲ್ತಾರೆ ಮಾತ್ರೆಗಳ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಎಲ್ಲೆ ಬಲೆ ಮಾತೆರ್ಲ ಓಕೆ ಬಾಯ್.